ಕೌರವೆರ್ ನಡುವಟ್ಟು ಲಡಾಯಿಗೆ ಅಟ್ಟಣೆ ಆಪುಂಡು. 7 ಲಕ್ಷೋಹಿಣಿ ಪಾಂಡವ ಸೇನೆಲ ಅಂಚನೆ 15 ಲಕ್ಷೋಹಿಣಿ ಕೌರವ ಸೇನೆಲ ಕುರುಕ್ಷೇತ್ರಡ್ ಸೇರುದಿಲ್ಲೆರ್. ಅರ್ಜುನೆ ಎದುರು ತೋಜೊಂದಿಪ್ಪುನ ತೂದು ತನ್ನ ಸಾರಥಿಯಾದ ಶ್ರೀಕೃಷ್ಣಡ ಎಂಕೆ ಲಡಾಯಿ ಮಲ್ಪೆರ ಸಾಧ್ಯ ಆವೊಂದಿಜ್ಜಿ ಪನ್ಪೆ. ಈ ಸಮಯಡ್ ಶ್ರೀಕೃಷ್ಣ ಮಸ್ತ್ ಉಪದೇಶನ ಮಲ್ಪುವೆ. ಇಂದು ಅದ್ಭುತ ರಸಟ್ ಬರ್ಪಣ ನೆಟ್ಟಿ ಭಾಗವತರಾದ ನಮ್ಮರಾಯನ ದಿನೇಶ ಮಣ್ಣಾರುಲ್ಲೇರು. ಅದೇ ರೀತಿ ಸಿದ್ಧಘಟ್ಟ ಚೆನ್ನಪ್ಪ ಶೆಟ್ಟಿ ಶ್ರೀಕೃಷ್ಣಯಾದ, ಜಯಪ್ರಕಾಶ್ ಶೆಟ್ಟಿ ಪರಮದ ಅರ್ಜುನಯಾದ ಬರ್ಪೇರೆ. ಇತ್ತೆ ತೂಲೆ ಅದ್ಭುತ ರಸ. ಸುಗಿದ್ದೇರು ಸ್ವಾಮಿ ಶ್ರೀಕೃಷ್ಣ ದೇವರೇ, ಲೋಕದ ಸಾರಥಿಯಾಯಿನ ಏರಿ ಎನ್ನ ರಥಕ್ಕೂ ಸಾರಥಿಯಾದ ಬರ್ಪರೆಂದು ಪಣ್ಣಗ ಎಂಕಾಯಿನ ಸಂತೋಷ ಆತೀತತ್ತು. ಆಕಾಶನೇ ಎನ್ನ ಕೈக்கு ಬಂಗಾರದ ಪೊದಿಕೆಯಾದ ತಿಕ್ಕಂಡ ಭೂಮಿಯಪ್ಪೇನೆ ಎಂಕ ಅನುಗ್ರಹ ರೂಪೋಡು ಈರನ್ನು ಕೊರಿಯರ ಅಂಚಿನ ಸಂತೋಷ ಆದಿತ್ತನು. ಈರು ಎನ್ನ ರಥಕ್ಕೂ ಬಣ್ಣಗ ಅತ್ತ ಈರ್ನ ಕೈಪತ್ತದ ಎನ್ನ ರಥಕ್ಕೂ ಯಾನ ಮಿತರ್ದು ಬಣ್ಣಗ ಈ ಸರ್ತಿ ಆಪುನಂಚಿನ ಲಡೈ ಎಂಕೆ ಖಂಡಿತವಾದ ಗೇಲನ್ನು ಕೊರ್ಪುನು ಅಂತ ಇತ್ತಂಡಿ. ಸರಿಯತ್ತ ಅಂಚನೆ ಈರಡ ಪನ್ನೆತ್ತೆ ಯಾನು ಸೇರ್ದರಂಚಿನ ಬಿರ್ಸದ ಜವ್ವನಿರಣತ್ತು ಓಡು ದುರ್ಮತಿ ಆಯನಂಚಿನ ಕೌರವಾಗಿ ಗೇಲನ್ನು ಕೊರ್ಪೆ ಏತ್ ಪೊರ್ತುಗಲ ಪಾಂಡವರನ್ನು ನಿಸ್ಸಂತತಿ ಬಲ್ಪಡು ಪರ್ಪುನಂಚಿನ ಆಶಯರುದಿ ಒಂದು ಕುರುಕ್ಷೇತ್ರನೇ ಕದನ ಕಣವನ್ನು ಪಂಡದ ತೆರೆದು ಬತ್ತನಂಚಿನ ವೀರ ಯೋಧರನ ಬಿರ್ಸಾತಿಗೆ ಯಾತೆ ಅಕಲ ತಾಕತ್ತು ಏತೆ ಅಕಲ ರಟ್ಟಡ ಜಿಂಜಿನಚಿನ ಪೌರುಷ ಯಾತೆ ಹೊರತು ಓಡು ಸ್ವಾಮಿ. ಲಡೈದ ಕಳತ ಮಧ್ಯೋಡು ನಮ್ಮ ರಥನ ಉಂತಾಲೆ ಅಂದೆ ಯಾನು ಕೇಂಡೊಂಡೆ ಇರಡ ಅಂಚನೆ ಯಾನು ನಡತೊಂಡೆ ಆ ರಥ ಬತ್ತದ ಉಂತುಡು ಅಂದೆ ಸುತ್ತಲ ಎಲ್ಲ ದೃಷ್ಟಿನ ಪಾಡ್ದ ತೂನಗ ವಿಶೇಷ ಬಿರ್ಸಾತಿಗೆದ ಜವಣರು ಏತೋ ಜನ ಉಳ್ಳೇರು ಅಂದೆ ಅಂಕದ ಕರಟು ಬಿಂಕೊಡು ಕಾದಡು ಪನ್ಪುರಂಚನು ತಿಗಲದ ಬೆಪ್ಪುಲೋ ಕೆಳಗೆ ಉಂಡು. ಅರ್ಜುನ ಸ್ವಾಮಿ, ನಮ್ಮ 7 ಅಕ್ಷೋಹಿಣಿ ಸೇನೆ ನಮ್ಮ ಪಿರಾವುಡುಂಡು. ಸರಿ. 11 ಅಕ್ಷೋಹಿಣಿ ಸೇನೆ ಕೌರವರನ್ನ ಎದುರುದ್ದುಂಡು. ಎದುರುದುಂಡು. ಈ ರಡ್ಡು ಸೇನೆದ ನಡುಟ್ಟು ನಿನ್ನ ಅದನ್ನ ನಮ್ಮ ರಥನು ಕನತದ ಉಂತದೆ ಅಂದು ಮೂಲಗೆ ನಮ್ಮ ಪಗೆಮಾನಿರು 10 ಜನ ತೋಜೊಂದುಲ್ಲ ರಥ ಎದುರುಡ್ದು ಅಂದು ಸ್ವಾಮಿ. ಹಾ ಅಕಲಡ ಕಾದೊಡು ನಮ ಮೆಕ್ಕಲಡ ಕಾದೊಡುವ ಪನ್ಪುರಂಚನ ಇಚ್ಚಡೆ ಈರಡ ರಥನು ಉಂತಾಲೆ ಎಂದು ಪಂಡಿದಿತ್ತೆ. ಈರು ಆ ಕೆಲಸ ಮಲ್ತದ್ರೆ ಬುಕ್ಕ ಯಾನ ವಿರೋಧ ಪಕ್ಷನು ತೂವೊಂದು ಪುರಗ ಎನ್ನ ಉಡಲಡೆ ಪ್ರತ್ಯೇಕವಾಗಿ ನಿಂತಿನ ಭಾವನೆ ಬರುದುಂಡು ಸ್ವಾಮಿ. ಹೆಚ್ಚಿನ ಭಾವನೆ ಗೋಡೆ ಲಡೈ ಇಂದು ಪೂರ ದಾದಿಕ್ಕಿ ಒರಿಯನವರಿ ಕೆರ್ಪುನೆಗೆ ಒರಿ ಎಡವರಿ ಪಗೆ ಬತ್ತುಣ್ಣಿಗೆ ನನರ ಜೀವನಗೂ ಬುಕ್ಕರಿ ಮಾರ ಕಾಪುನೆಗೆ ಅಕ್ಲಿ ಏರು ಸ್ವಾಮಿ ಎನ್ನ ಬಂಧುಲತ್ತೆ ಅಂದೆ ಅಲೇ 800 ವರ್ಷ ಮುಟ್ಟ ಪ್ರಾಯದ ಪರಬೆ ಬದುಕೇರೆ ಎಂಕಲ್ ಅಜ್ಜೆ ಭೀಷ್ಮಾಚಾರ್ಯರು ಒಂಜಿ ಪೊರ್ತುಡು ಪಾಂಡವರಾನಂಚನ ಎಂಕಲನ್ನು ಆರ ತುಡೆಟ್ಟುಕೊಳ್ಳ ಒಂದು ಬಂಗಾರದ ತಟ್ಟೆಡೆ ಪೇರನುಪ್ಪು ಕೊರದು ಸಾಂಕೇರು ಸ್ವಾಮಿ. ಅಂಚಿನ ಎಂಕಲ್ ಅಜ್ಜನ ಬಿರುದೆರ್ತ ಬತ್ತದ ಪಗರಿ ಬಿಡ್ತು ಕೆರಡೊಂದು ಪಂಡ ಎನ್ನ ಉಡಲಡೊಂಜಿ ಪಗೆ ಪನ್ಪುನ ಪುಟ್ಟೊಡ ಮಡ್ತ ಪುಟ್ಟೋಡು ಇಜ್ಜಿ ಸ್ವಾಮಿ. ಎನ್ನ ಉಡಲಡಿ ಆರ್ನ ಬಗ್ಗೆ ಕನಿಕರ ಪುಟ್ಟೊಂದುಂಡು, ಭಕ್ತಿ ಪುಟ್ಟೊಂದುಂಡು. ವಾ ಕೈಟ್ಟ ಏನು ಈ ಬಿರುನು ದೆರ್ಪೊಡ ಆ ಕೈ ನಡುಕೊಂದುಂಡು ಸ್ವಾಮಿ. ಬಿರುನು ದೆರ್ಪಡತನಂಚಿನ ಕೈ ತಿರ್ತೇಪ ಒಂದುಂಡು. ಶರೀರಡು ಯಾನ ತೆರಿಯಂದನೇ ಒಂಜಿ ರೀತಿದ ನಡುಕ ಪ್ರಾರಂಭ ಆತನಕ್ಕೆ ಸ್ವಾಮಿ. ಈರ್ನ ಕಾರಗೆಯನ್ನ ತರೆನ ತಗ್ಗಾದ ಪನ್ಪುನ ಈತೆ ಬೊಡ್ಚಿ ಸ್ವಾಮಿ. ಈಡೆಗೆ ಯಾರು ಲಡೈ ಬೊಡ್ಚಿ ಎರಡು ಒಂಜಿ ಕಾಲೋಡು ಇಂಚಿನ ಅಂಕೋದ ಕಲಟ್ಟು ಬಿಂಕೊಡು ತಂಕೊಡು ಕಾದುನಾಯ ಯಾನು ಅಂದು ಈಯೇ ಪಂಡು ನಾಯಿ ಸರಿ ಅಂದತ್ತ ತೆಗಲೆ ಪಜಿರ್ನು ತೂನಗ ಪೆತ್ತಗೆ ಏತ ಸಂತೋಷ ಅವ. ಏತೋ ಸಮಯಡ್ದು ಭಾರೀ ದೂರದವರೆಗೂ ಪೋದಿತ್ತಿನ ಕಂಡನಿಯನ್ ಪಿರಬನ್ನಗ ಆಯನ ತೂನಗ ಪತಿವ್ರತೆ ಆಯನಂಚಿನ ಪುಣ್ಣಗೆ ಏತ ಸಂತೋಷ ಅವ. ಅಂಚನೆ ಬಡವುಡಿತ್ತಿನಂಚಿನ ಬೆರಣಗು ಮಿಷ್ಟಾನ್ನ ತಿಕ್ಕನಗೆ ಏತ ಸಂತೋಷ ಅವ. ಲಡೈದ ಕಲನು ತೂನಗ ಎಂಕಾತ ಸಂತೋಷ ಆಪುಂಡು ಕೃಷ್ಣ ಅಂದ್ ಎನಡ ಏ ಪಂಡಿನಾಯ್ ಜಂಬೂ ಅಂಚಿನವಳು ಈ ಒಂಜಿ ಪಾತ್ರ ಪಂಡಿತ್ತೆ ಅಂದ್ ಅಂಚ ಪಂಡಿನ ಈ ಈ ಲಡೈದ ಕಲ ತಯಾರಾದುಂಡು. ಅಂಕೊದ ತಂಕೊದ ಬಿಂಕೊದ ಬೀರರು ಸೇರ್ದ ನಂಚಿನ ಒಂಜಿ ದಂಡು ನಮ್ಮ ಎದುರುಡುಂಡು. ಪಗೆಮಾನಿ ಆಯನಂಚಿನ ಕೌರವನ ದಂಡನ್ನು ಪಂಡಂಡ ಎಂಚ ಉಂಡು ಒಂಜಿ ತುದೆತ್ತ ಲೆಕ್ಕ ತೋಜೊಂದು ಇಜ್ಜ ಅಂದು ಸ್ವಾಮಿ. ಪರಿತದು ಪೋಪುನ ದಿಂಜಿದು ಪರಿತದು ಪೋಪುನಂಚಿನ ತುದೆತ್ತ ಲೆಕ್ಕ ತೋಜುಂಡು. ಭೀಷ್ಮರು ಬೊಕ್ಕ ದ್ರೋಣಾಚಾರ್ಯರು ರಡ್ಡು ಜನ ಇತ್ತ ರಡ್ಡು ದಂಡೆ ಆದುಲ್ಲೇರು, ದಂಡದ ದಂಡೆ ಆದುಲ್ಲೇರು. ಶಕುನಿನಂಚಿನ ಮೊದಲೆಲ್ಲ ಉಲ ಹಿಡ್ದುಲ್ಲ. ಸರಿ. ಶಲ್ಯಭೂಪತಿ ಪನ್ಪುನಾಯನೇ ಮಲ್ಲ ಬಂಡೆ ಕಲ್ಲದ ಲೆಕ್ಕ ಉಂತುದುಲ್ಲಿ. ಅಂಚಿನ ಅವನು ಪರಿತದ ಗೋಪುರಂಚಿನ ನೀರಿಗೆ ಸಮಾನವಾಯಿನ ವಿಶಾಲ ಶರೀರ ಇತ್ತನಂಚಿನ ಜಯದ್ರಥೆ ಮೆನ ಬಾವೆ ಸೈಂಧವೆ ಎಂದ ಪುದರ್ ಅಂಚಿನ ಎಲ್ಲ ಉಲ್ಲಿ. ಅಂಚೇನೆ ಒರಿಯತ್ತು ರಡ್ಡು ಜನ ಅತ್ತು ಪತ್ತೊಂಜಿ ಅಕ್ಷೋಹಿಣಿ ಸೇನೆದ ಕುಲು ಎದುರುಂತಿನ ಪೊರ್ತುಡು ನಿಕ್ಕ ಕೈಕರ್ ನಡುಗುಣ ಅಂದು ಸ್ವಾಮಿ. ವಾ ಲಡೈನಿ ಎತೋ ಸಮಯ ಹಿಡ್ದು ಕಾತೊಂದಿತ್ತನ ಅಂಚಿನ ಲಡೈ ಒದಗದ ಬಂದಾಗ ಕೈಕಾರು ನಡುಗುಣ ಪನ್ಪುನ ಪಾತೆರೋಗ ಅರ್ಥಾಂಡಲ ಇಂಚಿನ ಒಂಜಿ ಮನುಷ್ಯಗೆ ಒಂಜಿ ವಿಷಯಡು ನಿರ್ಧಾರ ಒಂಜಿ ಆದಿಪ್ಪೊಡು, ನಾಲೈಲ ಒಂಜಿ ಆದಿಪ್ಪೊಡು, ಪಂಡ ಪನ್ಪಿ ಪಾತೆರಲ ಒಂಜಿ ಆದಿಪ್ಪೊಡು, ಆಯ ನಡಪುನ ನಡತೆಲ ಒಂಜಿ ಆದಿಪ್ಪೊಡು. ಅತ್ತಂದೆ ರಡ್ಡು ಪೆರವಲ್ಲಿ ಒಂಜಿ ವಿಷಯಡು ರಡ್ಡು ಮನಸ್ಸಿನ ಮಲ್ಪೆರವಲ್ಲಿ. ಆ ಉಡಲ್ದ ಉಲಯಿತ್ತಿನಂಚಿನ ಮನಸ್ಸು ರಡ್ಡು ಕಡೆಕ್ಕು ನಿನ್ನ ಬರಿತೊಂದುಂಡು. ಪಗೆ ಮನೆಯರಿಂದ ಪನ್ಪನ ಪಗೆ ಮನೆಯರಿಂದೇ ಪನೊಡತ್ತಂದೆ ಆ ರಾಜ್ಯರೇ ಮೇರು ಗುರುಕುಲು ಆರ್ ಮಾಮಣ್ಣೆ ಮೇರು ತಮ್ಮಲೆ ಅಂದ ಪನ್ಪುನಂಚಿನ ಪ್ರಶ್ನೆ ಇಜ್ಜಿ. ಯುದ್ಧ ಭೂಮಿಡು ನಿನ್ನ ಪಗೆನಾಕಲ್ನ ಸ್ಥಾನೋಡು ಅತ್ತಡೆ ನಮ್ಮ ಪಗೆನಾಕಲ್ನ ಸ್ಥಾನೋಡು ಉಂತಿನಕುಲು ಏರೇ ಇತ್ತಂದಲ ಅಕಲೆಡ ಕಾಳಗ ಮಲ್ಪೊಡತ್ತಂದೆ ಅಂಕೊಡು ತಂಕೊಡು ಕಾದೊಡತ್ತಂದೆ ಅಕಲೇನು ತೂದು ಪೋಡಿತೊನ್ನಿ ನಿಕ್ಕ ಕೈಕರ್ ನಡುಕೊಂಡ ನಿನ್ನ ಕೈಟಿತ್ತನಂಚಿನ ಗಾಂಡೀವ ಪನ್ಪುನ ಬಿರು ಜಾರ್ದು ತಿರ್ತು ಬುರುಂಡು, ನಿನ್ನ ಮೋನೆಡ್ ಬೆಗರ್ ಜತ್ತೊಂದುಂಡು, ಸರಿ ನಿನ್ನ ಸರ್ರನೆ ಭೂತ ಬತ್ತಿನಕಲ್ ಲೆಕ್ಕ ನಡ್ಕೊಂದುಂಡು. ದಾದೆಯ ಒಂದು ಅಂಚಿನ ಮನಸ್ಸು ಮಲ್ಪಣ ತೆರ್ತು ಬತ್ತಲ ಬಿರು ಮಲ್ಪ ಯುದ್ಧ ಮಲ್ಪ. ಅಂಕದ ನೀತಿ ನಿಲ ನೆನಪಾಲ ಅಂಕದ ನೀತಿ ನಿಲ ನೆನಪಾಲ ಆಂಡಲ ನೋದು ಗೆರಿಯರ ನೋದು ಗೆರಿಯರ ಕುಟುಂಬ ಸಂಸಾರನುಲ ಮನಸಿಜ್ಜಿ ಶ್ರೀ ಕೃಷ್ಣ. ಇದು ಎಲ್ಲ ಕುಟುಂಬ ಸಂಸಾರ ಸ್ವಾಮಿ. ಕುಟುಂಬ ಸಂಸಾರನುಲ ಮನಸಿಜ್ಜಿ ಈತೆ ಭೂಮಿಯ ಯಾವು ಈತೆ ಭೂಮಿಯ ಯಾವು ಎಂಕ್ಲೆಗೆ ಗೀತೆ ಭೂಮಿಯ ಯಾವು ಬೇತೆ ನನ ಪೊರ್ಚಿ ಕೃಷ್ಣ ಬೇತೆ ನನ ಪೊರ್ಚಿ ಕೃಷ್ಣ ಗೀತೆ ಭೂಮಿಯ ಎಂಕ್ಲೆಗೆ ಬೇತೆ ನನ ಪೊರ್ಚಿ ಬೊರ್ಚಿಂದ ಭೂಮಿಗೆ ಸೋತು ಬೂರ್ಜಿನ ಅರ್ಜುನನೇ ತೆರಿಪಾವೆ ಶ್ರೀ ಕೃಷ್ಣೇ ಸೋತು ಭೂಮಿಗೆ ಮೂರ್ತಿನ ಅರ್ಜುನಗೆ ತೆರಿಪಾವೆ ಶ್ರೀ ಕೃಷ್ಣೇ ಕೃಷ್ಣ ಯಾವ ಬೇತೆ ನನ ಪೊರ್ಚಿ ಭೂಮಿಗೆ ಕೃಷ್ಣ ಪೊರ್ಚಿ ಮನಸ್ಸಿನ ಪುಟ್ಟುನಂಚಿನ ಭಾವನೆಗೆ ಈರು ಅಮ್ಮೇಂದು ಪಂಡಿರು. ಎನ್ನ ಅಂತರಂಗಡು ಉದಿತೊಂದು ಬರ್ಪುನಂಚಿನ ಪ್ರತಿಯೊಂಜಿ ವಿಷಯಲ ಎನ್ನ ಜಗ್ಗಾದ ಕುಲ್ಲ ಒಂದುಂಡು ಸ್ವಾಮಿ. ಗಿರ್ಸಾತಿಗಡೆ ಬತ್ತದ ನಾಯಿ ಅಂದಯಾನು ಆಂಡ ಎನ್ನ ಅಂತರ್ಯ ಎನ್ನ ಉಲೈದ ಮನಸ್ಸು ಪಣ್ಣುಂಡು ಅರ್ಜುನ ಈತ ಮಾಂತ ಬೇಲನ ಈ ದಾಜಕ್ಕೆ ಮಾಡೋದು ಮಲ್ಪುವ ಸ್ವಾರ್ಥನ ಅತ್ತೆ ನಿನ್ನ ಸಂಬಂಧದ ಅಕ್ಕಲ ಪಗೆ ಕಟ್ಟದ ಅಕ್ಕಲದ ಕೆರಿಯರ ನಿಕ್ಕಂಚಿನ ಮನಸ್ಸುಂಡ ಅರ್ಜುನ ಎನ್ನ ಅಂತರಂಗ ಏನನ್ನು ಬೊಟ್ಟದ ಪ್ರಶ್ನಿಸ ಒಂದುಂಡು ಸ್ವಾಮಿ. ಆಂಡ ಈ ಪನೀರ ಸುಮಾರು ಪಂಡ ಯುದ್ಧದ ನೀತಿನ ಪಂಡ ಯೋಧೆ ಬದುಕುನ ಕ್ರಮನು ಪಂಡ ಯಾನು ಮಲ್ಪ ಮಲ್ಪಡುತ್ತರಂಚಿನ ವಿಷಯನ ಪಂಡೈ. ಆಂಡ ಎಂಕಲಾವಂಜಿ ಮನಸ್ಸನ್ನು ಉಂಡತ್ತ ಕೃಷ್ಣ ಯಾನು ಏರು ಧರ್ಮರಾಯನ ಮೆಗಿ ಅಂದಪ್ಪ ಸಂಧಾನಗು ಪಿದಡಿ ಪೊರ್ತುಗು ಎಂಕಲನ್ನೇ ಧರ್ಮರಾಯ ನೀರಡಂಜಿ ಪಾತೆರ ಪಣದಿತ್ತೆ ಅಧಿಕಾರಗು ತೂಪೂರಡು ಕೃಷ್ಣ ಅಂದೆ ಪಡೆಪತ್ತು ಪನ್ಪನವು ಎಂಕಲಿಗೆ ಭೂಷಣ. ಆಂಡ ಎಂಕಲ ಪಗೆಮಾನಿಯಿಂದ ಪಣ್ಣತ್ತಿನ ಕೌರವೇ ಸಂತೋಷಡುಲ್ಲೆ ಸುಖಟ್ಟುಲ್ಲೆ ಪನ್ಪುನ ವರ್ತಮಾನ ಎಂಕಲ ಕೆವಿಕ್ಕೆ ಕೇಂದ್ರ ಅವು ಮಾತ್ರ ಪಾಂಡವರಿಗೆ ಸೌಖ್ಯ ಸುಖ ಅಂದೊಂಜಿ ಪಾತೆರನಿಕ್ಕೆ ಪಡೆದಿತ್ತೆ. ಅಂದೆ ಅಂಚಿನ ಧರ್ಮರಾಯನ ಒಪ್ಪ ಪುಟ್ಟೆ ಮೆಗಿಯಾನು ಎನ್ನ ಅಂತರಂಗಡು ಕಲ್ಮಶ ಬರೆಯಲು ಸಾಧ್ಯಂಡ ಕೃಷ್ಣ. ಅಜ್ಜರು ನಿಕ್ಕ ಸಂಬಂಧ ಪಂಡ ದಾದ ಅಂದು ಗೊತ್ತುಂಡ ಗೊತ್ತು ಜಾ ಎಂಕ ತೆರಿಯಂದು ಕೆಲವು ಸರ್ತಿ ಸಂಬಂಧನು ಲೆಕ್ಕನೆ ಪಾಡು ಜಯಿ ನಿಕ್ಕ ಪಗೆ ಪುಟ್ಟಡು ನಾಡ ಸಮ್ಮನೆಲ ಲೆಕ್ಕತ್ತು ಅಜ್ಜಲ ಲೆಕ್ಕತ್ತು ನನರಿಲ ಲೆಕ್ಕತ್ತು ಎಂಕಲ ಮನುಷ್ಯರು ಕೃಷ್ಣ ಎಂಕಲಿಗೆ ಬಾಂಧವ್ಯ ಪನ್ಪನ ಉಂಡು ಎಂಕಲಿಗೆ ಕುಟುಂಬ ಸಂಸಾರದ ವ್ಯಾಮೋಹ ಪನ್ಪನ ಉಂಡು ಕೃಷ್ಣ. ಅಲ್ಲ ಅಮ್ಮೆದಾಂತೆ ಕಂಡನಿ ತೈತರಂಚಿನ ಕೊಂಜನ ಒಟ್ಟಿಗೆ ಪೊರುಕಲು ಜೋಕಲಾದ ಎಂಕಲ ಈ ಹತ್ತಿರಾವತ್ತಿಗೆ ಸೇರ್ನಾಗ ಬಲೆ ಜೋಕ್ಲೆ ನಿಕ್ಕಲಿಗೆ ದಿಕ್ಕಿಚ್ಚಿಂದ ಎನ್ನಿರ್ಚ ಮಗ ಯಾನುಲ್ಲೆ ಪಂಡ ತಿಗಲ ತಟ್ಟದು ಎಂಕಲ ತೆರ್ತ ಪತ್ತದ ಕೊಡೈನಾರು ಎಂಕಲ್ ಅಜ್ಜಿ ಆಚಾರ್ಯ ಭೀಷ್ಮರು ಎಂಕಲಿಗೆ ಬರವು ಸರವು ಕಲ್ಪಾಯಿನಾರು ಕೃಪಾಚಾರ್ಯರು ಎಂಕಲ ಬಿರು ಪಗರಡೆ ಈತ ಎತ್ತರದ ಮಟ್ಟರು ಬರ್ತಡು ನಾಂಡ ಎಂಕಲಿಗೆ ಕಾರಣ ವಿದ್ಯೋಪದೇಶ ಮಲ್ತರಚ್ಚಿನ ಆಚಾರ್ಯ ದ್ರೋಣೇರು ಹೆಂಚಿನಕ್ಕಲೆ ಪೂರ ಪಗೆನಕ್ಕಲ ಆದುಳ್ಳೇರು ಕೌರವನ ಪಕ್ಷನ ವಯಸ್ಸವೊಂದುಳ್ಳೇರು ಪನ್ಪನಕ್ಕೆ ಬೋಡಾದಿ ಯಾನು ಕೆರುಡ ಯಾನು ಕೆರ್ನ ಆಂಡ ಯಾನು ಮೋತದ ಅಕ್ಕನ ಹಾಕದ ಪಾಡ್ನ ಆಂಡ ಇಲ್ಲ ತಿಕ್ಕನೆ ಭೂಮಿ ಮಾತ್ರ ಅತ್ತ ಕೃಷ್ಣ ನಶ್ವರವಾಯಿನ ಪ್ರಪಂಚ. ಈ ಪ್ರಪಂಚದ ಮಿತ್ತ ಈ ಮಣ್ಣದ ಮಿತ್ತ ವ್ಯಾಮೋಹ ಮಾತ್ರ ಏರು ಒರಿದೆ ಪನೆ ಇದಕ್ಕೆ ದುಂಬುದಾಕಲು ಒರಿತೀರಾ ಹತ್ತು ನನದ್ದಾಕಲು ಒರಿಯರ ಸಾಧ್ಯ ಉಂಟಾ ಹಿಡ್ದವರ ಪನ್ಪೆ ಕೃಷ್ಣ. ಈ ಭೂಮಿದ ಮಿತ್ತ ವ್ಯಾಮೋಹ ಇಜ್ಜೆಂಕ್ ಎಂಕಲಿಗೆ ಏತ್ ಇತ್ತ ಉಂಡು ಆತೇ ಯಾರು ಕೃಷ್ಣ ಆ ಜೀವನನ್ನು ಮಲ್ತಂದು ಎಂಕಲ ಸಂತೋಷಡು ದಿನ ಕರಿಪತ್ತಂದೆ ನನರಿನ ತರೆ ಮಂಡೆ ಹಾಕ್ಯರೆ ಏನು ತಯಾರಿಚ್ಚಿ ಆತ ಮಾತ್ರ ಹತ್ತು ಸೇರ್ನಂಚಿನ ಈ ಮೆಕ್ಕಲನ್ನು ಮಾತಕ್ಕೆರ್ನನ್ನ ಆಂಡ ಬಂದು ಹತ್ಯೆ ಆ ದೋಷ ಬರ್ಪುಡು ಆಯ್ತ ಒಟ್ಟಿಗೆ ನನಂಜಿ ಪಾಪಲಾ ಬರ್ಪುಡು ಕೃಷ್ಣ ಮದಿಮೆ ಮಲ್ತದ ಕೊರಿಯರ ತಯಾರಾಯಿನಂಚಿನ ಮೆಗಿತಿ ಇಲ್ಲ ಉಳ್ಳಲ್ ಒರಿಯನ ಆ ಮೆಗ್ದಿನ ಪಲಯ ಈ ಲಡೈದ ಕರೆಕ್ಟ್ ಉಳ್ಳೇಂದು ತೆರಿಯಲ್ಲ ಆ ಪಲಯ ಎನ್ನ ಕೈಟ್ಟು ಸೈತ್ಯ ಆಂಡ ಹಾಲು ಅನಾಥಿದ್ಯಾ ಪಲ್ಪೆ ಒತ್ತಿ ಅಪ್ಪೆ ಒಂದೇ ಮಗನ ಪೆತ್ತಲಿಂದ ದೇವರು ಕೃಷ್ಣ ಆ ಅಪ್ಪೆ ಮಗನ ವೀರ ಯೋಧೆ ಪಣದು ಇಡೆ ಕಡಪುಡ್ದಲು ఆయన ಪುನಃ ಆ ಅಪ್ಪೆನ ಕೈತಲು ಪೋಣು ನಾಡ ಆ ಅಪ್ಪೆ ಏತ ಶಾಪದೀವಲ ಕೆರ್ನಾಯನು ಹೊಸಾತ್ ಮದಿ ಮಾಯಿನ ಜವ್ವಂದಿ ಪೊಣ್ಣು ಇಲ್ಲ ಉಳ್ಳಲ ಅಲ್ಲ ಕಂಡನೆ ಇತ್ತ ಬರ್ಪೆ ಪಣದು ಲಡಗೆ ಬರ್ತದೆ ಅಂಚಿನಾಯನ ಪುನಃ ಊರ್ನೊಂದು ತೆರಿ ನಾನು ಆ ಜವ್ವಂದಿ ಪೊಣ್ಣು ಮದಿಮಾಲ ಪೊಣ್ಣು ದಾನಮಲ್ ಪಿರ ಸಾಧ್ಯ ಉಂಡು ಕೃಷ್ಣ ಐತ ಪಾಪ ತಾಪ ಆಕು ಪೊರು ಯಾರು ತುಯರೆ ಅನುಭವಿಸಾಯರೆ ತಯಾರಿಚ್ಚಿ ಕೃಷ್ಣ ಇನ್ನು ಹೆಚ್ಚಿಗೆ ಪಾತಿರುಚಿ ಇಂಕ ಪಾತೆರ ತಗ್ಗಣ ಕೃಷ್ಣ ಎನ್ನ ಶರೀರದ ತಾಕತ್ತು ಕುಂದನ ಕೃಷ್ಣ ಎಂಕ್ಲಿಗೆ ಬರ್ತಿ ಸ್ವಾಮಿ ಬರ್ತಿ ಬರ್ತಿ ಹೆಚ್ಚಿನ ಮರಳು ಬಾತಿರುವ ಲಕ್ಕಿಯ ಬಂಧು ಬಂಧು ಬಳಗ ನಿಲಗೆ ಪಡ ಬಂಧು ಬಳಗ ಏರಿ ಬಿಂದು ಅರ್ಜುನ ರಕ್ಕದುಂತಿಯ ಪೊಣ್ಣು ಜೋಕುಲ್ಲೆಕ್ಕ ಲಡೈದ ಕಲಕ್ ಬನ್ನಾಗ ಪೋಡಿ ತಂದು ಹೇಡಿಲ್ಲೆಕ್ಕ ಪಾತೆರೊಂದುಲ್ಲತ್ತ ಇಂದುಲಂಜಿ ಪಾತೆರನ ಅಂಕುದ ಕಲಕು ಬತ್ತಿನಂಚಿನ ಒಂಜಿ ಆನ ಅತ್ತನ್ನ ಒಂಜಿ ಯೋಧೆ ಬಿಂಕದ ಬೀರೆ ತೈತೆಂಡ ಆಯನ ಅಪ್ಪೆ ದುಃಖ ಮಲ್ಪಯಲ ಆ ಮಗನ ಕಡಪುಡ್ದು ಕೊರ್ನಾಗ ಅಲೆಗೆ ತರೆ ಸಮಾಜಂಡ ಲಡೈದ ಕಲಾನ್ ಮಂಡ ಅಂಚೆನೆ ತಯ್ಯರ್ಲ ಬದುಕೆರ್ಲ ರಡ್ಡೆಕ್ಲ ತಯಾರಾಯಿನಕ್ಕಲೇ ಬರುಡು ಇಡೆಗೆ ಮದುವೆ ದಿನ ಹೊಸ ಕಂಡನ್ಯ ಲಡೈದ ಕಾಲಕ್ಕೆ ಕಡಪುಡ್ದು ಕೊರ್ಪುನ ಬೊಡೆದಿಗ್ಲ ಲಡೈಡು ಸಾವು ಒಕ್ಕ ಬದುಕು ಬನ್ಪು ನಂಜಿನ ರಡ್ಡು ಮೋನೆ ಉಂಡು ಬನ್ಪು ನೀನು ತೆರಿಯಂದೆ ಕಡಪುದಾಳು ಕಡಪುಡ್ತಾಲುಂದ ಅಂಡ ಅಲ್ಲಿಗೆ ತಿಳುವಳಿಕೆ ಇಜ್ಜಿಂದೆ ಆಯ್ತ ಅರ್ಥ ಇಂಚ ನನಲಕ್ಕೇನು ನಿನಡ ಎನ್ನವು ಒಂದು ನಮ್ಮ ವೈನು ಪನ್ಪನ ಅವು ಯಾನತ್ತು ಯಾನು ಬೇತೆ ಎನ್ನವು ಬೇತೆ ಅಂದತ್ತ ಅಂದು ಎನ್ನ ಬಿರು ಒಂದು ಈ ಪನ್ಪ ಅಂದು ಅವು ನಿನ್ನವು ಅತ್ತಂದೆ ಈ ಅತ್ತತ್ತ ಯಾನತ್ತು ನಿನ್ನ ಕೈ ಎನ್ನ ಕೈ ಎನ್ನ ಕಾರು ಎನ್ನ ಮೂಕು ಎನ್ನ ಬಿರಲಿ ಎನ್ನ ಮೈ ಎನ್ನ ಕೈ ಎನ್ನ ಆತ್ಮ ಎನ್ನ ಮನಸ್ಸು ಎನ್ನ ತರೆ ಎನ್ನ ಕಾರು ಎಂದು ನಮ್ಮ ಪನ್ಪ ಅಂದು ಅಪಂಡ ಎನ್ನವು ಯಾನತ್ತತ್ತ ಎನ್ನವು ಯಾನ್ ಅತ್ತಡ ಇಂದು ಮಾತ ಎನ್ನವು ಅಂದಿಡ ಯಾನಂದು ಪನ್ಪನ ಏರು ಬನ್ನು ಏರು ಬನ್ನು ಯಾನು ಪನ್ಪನೇಕೆ ಅಸ್ತಿತ್ವ ಅಜ್ಜ ಒಂಜಿ ಅಹಂಕಾರದ ಭಾವನೆ ಆತಿ ಯಾನು ಪೆಟ್ಟು ಮಲ್ತೆ ಯಾನು ಗೆಲ್ಕಯ್ಯಾಯೆ ಯಾನ ಯಾನು ಸೋಪಯೆ ಮಾತ ಅಹಂಕಾರಡು ಪನ್ಪನ ಪಾತೆರ ಅತ್ತಂದೆ ಯಾನು ಪನ್ಪನೇಕೆ ಅರ್ಥ ಇಜ್ಜಿ ಶರೀರದ ಮಾನ ಮುಚ್ಚೆರೆ ನಮ್ಮ ಹೊಸ ಹೊಸ ದುತ್ತಾಯಿತವನ್ನು ಪಾಡುವ ಅವು ಭರತಾಯಿ ಲೆಕ್ಕನೆ ಏನು ಬದಲ್ತದ ಬೊಕ್ಕೊಂಜ ಆಯ್ತು ಮಾಡೋಣ ಅಂದು ಅಂಚೆನೆ ಉಲಯಿತ್ತನಂಚಿನ ಉಡಲ್ದ ಉಲಯಿತ್ತನಂಚಿನ ಆತ್ಮ ಪನ್ಪುನವು ಬೊಕ್ಕೊಂಜ ಶರೀರನು ಧಾರಣೆ ಮಲ್ತೊಂದು ಈ ಪ್ರಪಂಚಕ್ಕೂ ಬರ್ಕೊಂಡು ಓ ಆ ರಾಜ್ಯರು ಮೇರು ತಮ್ಮಲೆ ಮೇರು ಪಿಜ್ಜೇರು ಮೇರು ಪಿಜ್ಜನ ಪಿಜ್ಜೇರು ಎಂದು ಮಾಡಿದ ಪನಿಯರ ಆತೆ ತಂದೆ ಬೊಕ್ಕದ ಆಲಜ್ಜಿ ನೆಕ್ಕು ತುಂಬು ಏತೋ ಜನ್ಮ ಆದುಕೊಂಡು ನಿಕ್ಕಲ ಎಂಕಲ ಬೊಕ್ಕೋರಿಯಾಗಲ ಕುಡೋರಿಯಾಗಲ ನನೋರಿಯಾಗಲ ನನೊರ್ತಿಗಲ ಮಾತೆರೆಗಲ ನನಲ ಏತೋ ಜನ್ಮ ಆಯರೆ ಉಂಡು ಅಂಚ ಪುಟ್ಟು ಸಾವು ಬದುಕು ಪನ್ಪುನಂಚಿನ ಮೂಜಿ ಸ್ಥಿತಿಟ್ಟು ನಮ್ಮ ಜೀವನ ಸಾಗೊಂದಿಪ್ಪುನಾಗ ಆ ರಾಜ್ಯರು ಆರು ಪಿರ್ತಿಡು ಸಾಂಕದೇರು ಪಿರ್ತಿಡು ಸಾಂಕಿನಾರೆ ತೈನಿ ಪಗೆಮಾನಿ ಆದೌತದಿನಿ ನೇರು ಉಪದೇಶ ಮಲ್ತದೇರು ಗುರುಕುಲೆಂಕ್ ಐಗುಲೆಂಕ್ ಪನ್ಪೈ ಅಂಚಿನಾರೆ ತ ಕೌರವನಂಚಿನ ಬೊಡ್ಚಾಂದಿ ನರಮನೆನ ಒಟ್ಟುಗು ಸೇರ್ದು ಕತ್ತಿ ಮಸೆ ಒಂದು ಇಡೆಗೆ ಬೈದಿನಿ ಅಕಲ್ಡನಿಕ ಅನುಕಂಪ ದಾದೆ ಕಾತರ ಬನ್ನು ಕ್ಷತ್ರಿಯ ನಿಕ್ಕೊಂಜಿ ಕರ್ಮ ಅಂದುಂಡು ಪಂಡ ಒಂಜಿ ಬೇಲೆ ಅಂದುಂಡು ಐನು ಮಲ್ಪನವಲು ಈ ದುಂಬು ಪಿರತು ಏರೆ ಬಲ್ಲಿ ಅವನಿಕ್ಕ ಕರ್ತವ್ಯ ನೆಡ್ದು ಬರ್ಪನಂಜಿನ ಭೂಮಿನ ಅನುಭವಿಸವೆ ಪ್ರತಿಫಲತ ಅಪೇಕ್ಷೆನೇ ಉಪ್ಪೆರೆ ಬಲ್ಲಿ ಎನ್ನ ಮೂಲ ವಾಕ್ಯನು ಬನುಡ ಕರ್ಮಣ್ಯೇವಾಧಿಕಾರಷ್ಟೇ ಮಾ ಫಲೇಶು ಫಲತ್ತ ಅಪೇಕ್ಷೆ ಉಪ್ಪೆರೆ ಬಲ್ಲಿ ಕರ್ಮನು ಈ ಮಲ್ಪುಲ ಫಲತ್ತ ಅಪೇಕ್ಷೆ ಇಜ್ಜಂದೆ ಮಲ್ಪುಲ ಅವು ಸರಿಯಾಯನ ಕರ್ಮ ಅಂಚಾಯನ ಹಿಡ್ದು ಅವು ಆಪುಂಡ ಒಂದು ಆಪುಂಡ ಭೂಮಿ ತಿಕ್ಕೊಂಡ ಅತ್ತ ಬಂಗಾರ ತಿಕ್ಕೊಂಡ ಬದುಕು ತಿಕ್ಕೊಂಡ ಇಲ್ಲು ತಿಕ್ಕೊಂಡ ತೋಟ ತಿಕ್ಕೊಂಡ ಅನ್ನು ತೂಪುನಿ ಅತ್ತು ಕ್ಷತ್ರಿಯ ಅದು ಪುಟ್ಟಿನಾಗ ಒಂಜಿ ಕರ್ತವ್ಯ ಅಂದುಂಡು ಗೊತ್ತುಂಡ ದಿಕ್ಕು ಕರ್ಮ ಪ್ರಾಣಗೆ ಮುಖ್ಯ ಲಡಾಯಿ ಕ್ಷತ್ರಿಯರಿಗೆ ಕರ್ಮ ಪ್ರಾಣಗೆ ಮುಖ್ಯ ಲಡಾಯಿ ಕ್ಷತ್ರಿಯರಿಗೆ ಧರ್ಮ ಬೇರನೆ ವೈಶ್ಯಗೆ ವರ್ಮೆಣ ಶೂದ್ರಗೆ ಮುಖ್ಯ ಚಾಕರಿ ಪಾಪಿ. ವರ್ಣನ ಶೂದ್ರಗೆ ಮುಖ್ಯ ಚಾಕರಿ ಪಾಪಿ. ಧರ್ಮ ಸೂಕ್ಷ್ಮನು ತಿಳಿಲ. ಕರ್ಮ ಪ್ರಾಣ ಮುಖ್ಯ ಲಡಾಯಿ ಕ್ಷತ್ರಿಯರಿಗೆ ಧರ್ಮ ಬೇರನೆ ವಿಜಯ. ಎನ್ನ ಸಂಸಾರ ಎನ್ನ ಕುಟುಂಬ ಪನ್ಪುನಾತೆ ಕತ್ತು. ಏತೋ ಕುಟುಂಬಲುಂಡು ಈ ಲೋಕುಡು. ದೇವರಾಯನಂಚಿನ ಎನನ ದೇವರೆಂದು ನಮ್ಮಿನ ಕುಲುನಿಕುಲು ಎನ್ನ ಸಂಕಲ್ಪದಂಚಿನೆ ಆಯನ ಗುಣನ್ನ ಕರ್ಮನ್ನ ತೂದು ನಾಲ್ ಜಾತಿನ ಸೃಷ್ಟಿ ಮಲ್ತಿನ ಯಾನು. ಚಾತುರ್ವರ್ಣ್ಯಂ ಮಯಾ ಸೃಷ್ಟಂ ಗುಣಕರ್ಮ ವಿಭಾಗಶಃ ಪಂಡಿನಿ ಐಕಾತ್ರನಿ. ಆಯನ ಗುಣನ್ನ ಆಯ ಮಲ್ಪನ ಬೇಲೆನ್ನ ತೂದು ನಾಲ್ ವರ್ಣದಕ್ಕಲೇನು ಈ ಪ್ರಪಂಚ ಗೊತ್ತಿನ ಯಾನೆ. ದೇವರನ್ನು ನಂಬಿ ನಡೆದು ಬಂದ್ಪುನಿ ಐತು ಬೆರಣೇರು ದೇವರನ್ನ ಮೋನೆಡ್ದೆ ಪುಟ್ಟಿನಾಕುಲು, ಕ್ಷತ್ರಿಯರ ದೇವರನ್ನ ಕೈ ಹಿಡಿದು ಪುಟ್ಟಿನಾಕುಲು, ವ್ಯಾಪಾರ ಮಲ್ಪನ ವೈಶ್ಯರು ದೇವರನ್ನ ತೊಡೆಹಿಡಿದು ಪುಟ್ಟಿನಾಕುಲು, ಅಂಚನೆ ಸೇವೆ ಮಲ್ಪನಂಚಿನ ಶೂದ್ರೇರು ದೇವರನ್ನ ಪಾದೊಡ್ದು ಪುಟ್ಟಿನಾಕುಲು. ದೇವರೆಡ್ದೆ ಈ ನಾಲ್ ವರ್ಣಲ್ಲ ಸೃಷ್ಟಿಯಾತನು ನೆಟ್ಟು ಒರಿಯರಿಯಾಗ ಒಂಜೊಂಜಿ ಕರ್ತವ್ಯ ಅನ್ನುಂಡು. ವೇದನು ಓದೋಡು, ವಿದ್ವಾಂಸರಾವಡು, ವೈದಿಕವಾಯಿನ ಬಂಡ ವೇದಗೂ ಸಂಬಂಧ ಇತ್ತನಂಚಿನ ಕೆಲಸನು ಮಲ್ಪುನವು ಬೆರಣೆರೆಗೆ ಕರ್ತವ್ಯ. ಬಾಕಿದಕ್ಕಲು ವೇದಗೂ ವಿರೋಧಿಲ್ಲ ಅವಡೊಂದು ಆಯ್ತು ಅರ್ಥ ಆಗ್ತದೆ. అయిన ಆಚರಣೆ ಹಿಡಿದೀಪುನವು ಅಕಲೆ ಕರ್ತವ್ಯ. ಅಂಚನೆ ವೈಶ್ಯರಿಗೆ ವ್ಯಾಪಾರಡು ಲಾಭ ಗಳಿಸವನೇ ಅವಕ್ಲೆಗೆ ಕರ್ತವ್ಯ. ಶೂದ್ರರಿಗೆ ಸೇವೆ ಮಲ್ತೊಂದಿಪ್ಪುನನೇ ಕರ್ತವ್ಯ. ಕ್ಷತ್ರಿಯರಾಯನಂಚಿನ ನಿನ್ನಂಚಿನ ಅಕ್ಲೆಗೆ ಪೆಟ್ಟದ ಕಲನೇ ಕರ್ತವ್ಯ. ಲಡೈಗಾಯ ಪಿರಜಾರಿಯರ ಬಲ್ಲಿ ಶರೀರಗಂಜಿ ಪೆಟ್ಟಾಪಂಡ ಸುರೂಟು ತಡಪೆರೆ ಒಬ್ಬನಿ ಕೈ ಅತ್ತ ಶರೀರದ ರಕ್ಷಣೆಗೆ ಕೈ ಇತ್ತಿಲೇಕನೆ ಈ ಪ್ರಪಂಚ ಮನುಪುನ ಶರೀರಗು ಕೈತ್ತ ಸ್ಥಾನೊಡಿಪ್ಪುನ ಕ್ಷತ್ರಿಯ. ಕೈಟ್ಟು ಪೆಟ್ಟು ಮಲ್ಪೊಡು, ಕೈಟ್ಟು ಹೋರಾಟ ಮಲ್ಪೊಡು, ಕೈ ಹಿಡಿದು ಪುಟ್ಟುದು ಬತ್ತಿನಂಚಿನ ಕ್ಷತ್ರಿಯಾಗ ಅವು ಕರ್ತವ್ಯ ಆದುಂಡು. ಅಂಚನಾದತನ್ನ ಬುಡ್ದು ಸರಿಯಾಯಿನ ಯಜ್ಞ ಹೋಗುತ್ತುಂಡ ಕ್ಷತ್ರಿಯಾಗ ಅಕುಲು ಪಂಡಿನವು ಅತ್ತು ಅಂಚಿನ ಧರ್ಮಗಾತ್ರ ನ್ಯಾಯಗಾತ್ರ ಮಲ್ಪನಂಚಿನ ಅಂಕೋದ ಕಲಟ್ಟು ಬಿಂಕೊಡು ಕಾದದು ಜಯಗಳಿಸವನವು ಉಂಡ ಅವೇ ಕ್ಷತ್ರಿಯಾಗ ಸರಿಯಾಯಿನ ಯಜ್ಞ. ಅಂಚಿನ ಯಜ್ಞನು ಮಲ್ಪನಂಚಿನ ಪೊರ್ತಂಜಿ ಇತ್ತೆ ಬತ್ತದು ಉಂತುದುಂಡು. ಐನು ದೂರ ಬಿಡ್ದು ನಿನ್ನಾತಿಗೆನೆ ಇಜ್ಜೆ ಅಂಕ ಪೋಡಿಗೆ ಹಾಕೊಂಡು ಎನ್ನ ಮನಸ್ಸು ಗದ್ದೊಂದುಂಡು, ಎನ್ನ ಕೈಕಾರ ನಡ್ಕೊಂದುಂಡು, ನಾಚಿಕೆ ಆಪಿದೆ ನನಗೆ ಪನಿಯರೆ. ಈ ಲೋಕೊಡಿತ್ತನಂಚಿನ ಪ್ರತಿವಂಜಿ ಕ್ಷತ್ರಿಯಗಳ ಒಂದು ಕರ್ತವ್ಯ. ಪಗೆಮಾನ್ಯನ ಸ್ಥಾನಡುಂತಿನಂಚಿನ ವ್ಯಕ್ತಿ ಏರೇ ಇಪ್ಪಾಡು ಬೊಡ್ಚಿ ಸರಳವಾದ ಪನ್ಪೆ ಧರ್ಮರಾಯ ಎಡ್ಡೆ ಸಾದಿಡ ನಡ್ತನ ನಿಕ್ಕು ಗೊತ್ತುಂಡ. ಆಯನವ್ರಿ ವಿರೋಧಿಸವಂಡ ಆ ಎಡ್ಡೆ ಅಂತ ಅತ್ತಂದು ಗೊತ್ತುಂಡ. ಇತ್ತೆ ಇನಿ ಬತ್ತದನಾಕಲು ಮಾತ್ರ ನಮ್ಮ ಪಗೆನಾಕಲಾದ ಬತ್ತಿನಾಕಲು ಮಾತೇರ್ಲ ನಮ್ಮ ವಿರೋಧಿಲೊಂದು ಗೊತ್ತುಂಡ ನಿಕ್ಕು. ಅಪ್ಪಣ್ಣಾಕಲೇನು ಪಗೆಮಾನ್ಯರಿಂದ ತೆರೆದು ಅಂಕೋದ ಕಲಟ್ಟು ಕಾದೋಡ ತಂದೆ ಆ ರಾಜ್ಯರು ಮೇರು ಮರ್ಮಾಯ ಆಯ ಪುಲ್ಲಿ ಮೇರು ತಮ್ಮಲೆ ಬಾವೆ ನಾಯ ನನ್ಕೆ ಎಂಜಿನ ಬಾವೆ ನನ್ಕೆ ಏರ್ಲಜ್ಜಿ ಹುಟ್ಟುದು ಮತದಾನವ ಈ ಶರೀರವನ್ನು ದೇವರು ಕೊಡ್ತೇರೆ ನೆತ್ತ ಕರ್ತವ್ಯ ಅಂಚಿನ ಏನು ಮಲ್ಪೋಡು. ಬಾಂಧವ್ಯವನ್ನು ಬರಕ್ಕೆ ಮೂಲ ಅರ್ಥನೇ ಇಜ್ಜಿ. ಲಡಾಯಿದ ಕಲಟ್ಟು ಪಗೆಮಾನಿಯರು ಆಯನೆ ತೂಗೋಡು ಆನಿ ಪಂತ ದ್ರೋಣರು ನಿಕಲ್ಲ ಪರೀಕ್ಷೆ ಮಲ್ಪುರ ಬರ್ತುಡು. ಪತಿನ ವಿರುದ್ಧ ಪಗರಿಗೆ ನೋಟ ತೂಲ ಎಂಚಿನ ತೋಜಿನ ಒಂದು ಕೆನ್ನಗ ಮರ ತೋಜಿನ ಒಂದು ಅತ್ತ ಬಂತೀನಿ, ಐಟ ಪಕ್ಷಿ ತೋಜಿನ ಒಂದು ಅತ್ತ ಬಂತೀನಿ, ಐತ ಕಣ್ಣ ಅತ್ತಡ ಕೆಕ್ಕಿಲು ತೋಜುಂಡು ಪಂಡ ಗುರಿ ಒಂಜಾದಿಪ್ಪುಂಡು ನೋಟ ಒಂಜಾದಿಪ್ಪುಂಡು ಒಂದು ಅರ್ಥ. ಅವೇ ಇನಿ ಲಡಯೇ ನಿಕ್ಕು ನೋಟ, ಅವೇ ನಿಕ್ಕು ಕರ್ತವ್ಯ. ಆಯ ಬರ್ಪೆ ಎಂಬೇ ಬರ್ಪೆ ಎಂದು ಮಾಡಿದ ದುಃಖ ಮಲ್ತೊಂದು ಕುಲ್ಲನ ಅತ್ತು ನನಲ ವಿಶಾಲವಾದ ನಿಕ್ಕು ಪನ್ಪುನ ಹಿಡ್ದಿಲ್ಲ. ಯಾನು ನಿನ್ನ ಕಣ್ಣ ಎದುರುಡು ತೋಜಿಪದ ಕೊರಪು ನಾವು ಮುಖ್ಯ ಅಂಚಾದ ನಿಕ್ಕು ದಿವ್ಯ ಜ್ಞಾನನು ಕೊರ್ದು ಯಾನು ಏರು ಯಾನು ಎಂಚಿನ ಪನ್ಪುನ ಇತ್ತೆ ತೂಪಲೆ. ಶ್ರೀಕರಣ ಭವ್ಯತೆದ ವಿಶ್ವರೂಪನು ಶ್ರೀಕರಣ ಭವ್ಯತೆದ ವಿಶ್ವರೂಪನು ನನಗ ಲೋಕ ಪದಿನಾದಿನಿಲ ಸೇರುಂದಿ ಭವ್ಯತಿನ ಮನಸಾರೆ ತಾನರ್ಜುನಿಯೇ ಲೋಕ ಪದಿನಾದಿನ ಸೇರುಂದಿ ಭವ್ಯತಿನ ಮನದಾರಿ ತಾನರ್ಜುನಿಯೇ. ವಿಶ್ವರೂಪುನು ತೂದು ಕೃಷ್ಣ ಹರಿ ಅಚ್ಯುತ ಅನಂತ ನಾರಾಯಣ. ಹರಿ ಹರಿ. ಹರಿ ಓಂ. ಜಯ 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 ಜಯ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಕಾರಂ ಗಗನ ಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿಹೃದ್ಯೋನಗಮ್ಯಂ ಲಕ್ಷ್ಮೀಕಾಂತಂ ವಂದೇ ಭವಭಯಹರಂ ಸರ್ವಲೋಕೈಕನಾಥಂ. ಜಯ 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 ಜಯ. ಶ್ರೀಕೃಷ್ಣದೇವರೇ, ಎನ್ನ ಮನಸ್ಸಿಗೆ ಕವಿದಿತ್ತಿರಂಚಿನ ಕತ್ತಲೆ ಪೂರ ದೂರಾಣ ಸ್ವಾಮಿ. ತಿರ್ತು ತಿರ್ತು ಏತ ತಿರ್ತು ಎಂದು ಪನ್ನಗ ಜ್ಞಾನಿಗಳು ಒಂದು ಉತ್ತರ ಪಡೆದಿದ್ದೇನೆ. ಏಮೆದ ತಲಭಾಗನೇ ತಿರ್ತಿಗೆ, ಧ್ರುವ ಮಂಡಲನೇ ಮಿತ್ತಿಗೆ, ಆಕಾಶ ಭೂಮಿ ಪನ್ಪುನಚ್ಚಿನ ಭೇದಕ್ಕೆಂದೆ ಮೂಜಿ ಲೋಕೊಡ್ಲ ಪರಡದು ನಿನ್ನ ಭವ್ಯಾಕಾರ ಪದಿರ್ದು ತೋಜಿನ ಸ್ವಾಮಿ. 14 ಲೋಕೊಡ್ಲ ತೂಂಡಲ ನಿನ್ನ ಭವ್ಯಾಕಾರ ಎನ್ನ ಕಣ್ಣಿಗೆ ತೋಜೊಂದುಂಡು. ಅಪಗ ಆದಿ ಮಧ್ಯಾಂತ್ಯ ರಹಿತೆ ಆಯ್ನಂಚಿನ ಈ ತದೇಜತಿ ತನ್ನೈಜತಿ ತದ್ದೂರೇ ತದ್ವಂತಿಕೆ ತದಂತರಸ್ಯ ಸರ್ವಸ್ಯಾಸ್ಯ ಬಾಹ್ಯತ ವೈಟ್ಲ ಒಲ್ಪಲ ಎಂಚಲ ಉಪ್ಪಿನ ಸಾಧ್ಯತೆನಿಚ್ಚಿನ ಶ್ರೀಕೃಷ್ಣ ದೇವರೇ, ಈ ಪನ್ಪುರಕ್ಕೆ ರಡ್ಡು ಪಾತಿರಕ್ಕೆ ಸ್ವಾಮಿ. ಯಾನ ಮಲ್ಪುರವು ಶೂನ್ಯ, ಈ ಮಲ್ಪುರವು ಮಹತ್ತು. ಯಾನು ಎನ್ನವು ಎನಡ್ದು ಪರ್ಪುರವು ಶೂನ್ಯ, ಈ ನಿನಡ್ದು ಈ ಮಲ್ಪವರೇ ಪರ್ಪುರವು ಮಾತ್ರ ಸತ್ಯ ಸ್ವಾಮಿ. ನಿನ್ನ ವಿಶ್ವರೂಪರು ತೆರಿನ ತೂಯಿನ ಯಾರು ಈತ ಮಾತ್ರ ಅರ್ಥ ಮಾಡ್ಕೊಂಡೆ. ಪ್ರಪಂಚಡು ಒಂಜಿ ಅದ್ಭುತ ರಸರ ಸೃಷ್ಟಿಯಾಣ ಸ್ವಾಮಿ, ಒಂಜಿ ಅದ್ಭುತ ರಸರ ಸೃಷ್ಟಿಯಾಂಡು, ಒಂಜಿ ಅದ್ಭುತ ರಸರ ಸೃಷ್ಟಿಯಾಂಡು. ಅರ್ಜುನ. ದೇವರೇ. ಅರ್ಜುನ. ಸ್ವಾಮಿ. ಅದ್ಭುತ ರಸ ಸೃಷ್ಟಿಯಾಂಡು ಏನನು ತೂಪುನಂಚಿನ ದಿಟ್ಟಿನ ನಿಕ್ಕಿ ಅನು ಕೊರ್ದಿತ್ತೆ. ಸರಿ. ಮಿತ್ತದ ಮಿರಿಲೋಕೊಲು 7, ತೀರ್ಥದ ತಿದಿಲೋಕೊಲು 7, ಒಟ್ಟು 14 ಲೋಕೊಲೆಡ್ಲಾ ಏನನು ಈ ತುಯ್ಯ. ಅಂದೆ. ಅಣುಂದು ಬಂಡ ಧೂಳು ಅತ್ತ ಐನ್ಲಾ ಒಂಜಿ 1000 ಧೂಳು ಮಲ್ತಂಡ ಎಂಚಿನ ಐಕ ಪರಮಾಣು ಒಂದು ಪುದರ್. ಪರಮಾಣು ಪನ್ಪುನಂಚಿನ ಅಲ್ಪಡ್ದು ಪರ್ವತ ಮುಟ್ಟ ಇಪ್ಪುನಂಚಿನ ಶಕ್ತಿ ಯಾನು ಪನ್ಪುನೇನು ನಿಕ್ಕು ತೋಚ್ಪಾದ ಕೊರಿಯೆ. ಸರಿ. ಮಾತ್ರ ಅತ್ತು ಈ ಲೋಕಡು ಧೂಳು, ಧೂಳುದ ಧೂಳು, ಪುಲ್ಲುದ ಕಡ್ಡಿ, ಅಂಚೆನೆ ಉಂತಿನವುಲೇ ಬದುಕೊಂದಿತ್ತು ನಂಚಿನ ಜೀವಿಲು, ಮರಕ್ಕುಲು, ಸ್ಥಾವರ ಅಂದೈಕ ಪುದರ್, ಜಂಗಮಾನ್ ಬಂಡ ಅಂಚಿಂಚಿ ನಡತೊಂದು ಬದುಕೊಂದುಪ್ಪುನ ಪ್ರಾಣಿಲು ಮನುಷ್ಯರು ನೆಟ್ಟು ಮಾತೆಟ್ಟಲ ಯಾನು ಸೇರುದಲಾ ಉಲ್ಲೆ ಐನು ಮೀರ್ದಲಾ ಉಲ್ಲೆ ಬನ್ಪುನ ಸತ್ಯ ತೆರಿಂಡತ್ತ. ತೆರಿಂಡ ಸ್ವಾಮಿ. ಒಂಜಿ ಅಶ್ವತ್ಥದ ಮರಣ ತೂಯಿನ ಅನುಭವ ನಿಕ್ಕಾಯ ಜಯ ತೂನಗ ಅಂದ ಸ್ವಾಮಿ, ಅಂದೆ. ವಿಶ್ವರೂಪ ಆಂಡ ಐಟ ವಿಶೇಷತೆ ಎಂಚಿನ ಒಂಜಿ ಮರ ಭೂಮಿಡು ಪುಟ್ಟುಂಡು ಮಿತ್ತ ಮಿತ್ತ ಚಿಗುರೊಂದು ಪೋಪುಂಡು ಅತ್ತ ಒಂದು ಅಂಚತ್ತು ಮಿತ್ತನೆತ್ತ ಬೇರಿಪ್ಪುನಿ, ತಿರ್ತನೆತ್ತ ತರೆ ಇಪ್ಪುನಿ, ಅಂಚಿನ ಒಂಜಿ ವಿಶ್ವಾಕಾರಣ ಈ ತುಯ್ಯ ವಿರಾಟ್ ರೂಪ ಬಂಡವ್ವೆ. ನೆನ್ನಿಕ್ ದಯತೋಜಿಪಾಯ ಪಂಡುಂಡ ಈ ಪ್ರಪಂಚೋಡಿತ್ತನ ಪ್ರತಿ ಒಂಜಿಲಾ ಎನ್ನ ಶರೀರೋಡು ಉಂಡು ಪನ್ಪುನೆ ನೀ ತೆರಿಯೋನು. ವಿಶ್ವರೂಪ ದರ್ಶನ ಅಂದು ಪಂಡುಂಡ ಮೂಲು ತೋಜುನಂಚಿನ ರೂಪ ಮಾತ್ರ ಎತ್ತು ಈ ವಿಶ್ವದೊಲ ಈ ಪ್ರಪಂಚದೊಲ ಇತ್ತನಂಚಿನ ಪ್ರತಿ ಒಂಜೆಟ್ಟುಲ ದೇವರುಲ್ಲೇರು ಪನ್ಪುನೇನು ತೆರಿವಿನಕ್ಕೆ ವಿಶ್ವರೂಪ ದರ್ಶನ ಅಂದು ಪುದರ್. ಅವನಿಗೆ ಕಾಂಡು ಅವ್ವೇ ಅದ್ಭುತ ರಸಾದ ಒಸರಂಡು ಐನು ತೂದು ಸಂತೋಷ ಆಂಡು. ನನ್ನ ದುಮ್ಮು ಪಿರ ತೂಪುನಿ ಅತ್ತು ಹಿಂಕೊದ ಬೀರೈ ತಿರುನು ತೆರ್ತ ಪತ್ತು ಸರಿ. ಅಗಮಾನ್ಯರನ ತರೆ ಕಡುಪು ಸರಿ. ಅಪಗನೆ ಬರ್ಪಲ ನಿನ್ನೊಟ್ಟುಗು ವಿಜಯ.